ಆಂಟಿ ಓಲು ಬದಿಟ್ಟು ದೊಡ್ಡ ವೈದಿನಿ ಬದಿಟ್ಟು ಮಾಮೂಲು ದೊಡ್ಡ ಹಾಯ್ ದೊಡ್ಡ. ಈ ವೀರಮಾರುತಿ ದೇವಸ್ಥಾನ ನಿರ್ಮಾಣ ಮಾಡಿದ ಎಂಚ ಪಂಡಗ ಇದೇ ಗ್ರಾಮದ ಅತ್ತ ಆಸುಪಾಸದ ಗ್ರಾಮದ ಜವನೇರು ಪಿಲ್ತೆ ವಯಸ್ಸದ ದುಡ್ಡು ಈತು ಮಲ್ಲ ಒಂಜಿ ದೇವಸ್ಥಾನ ಬಕ್ಕ ದೇಣಿಗೆ ಬೈದಿನದ ಉಂಡು ಆಂಡ ಎಟ್ಟೆ ರೀತಿಯ ಮಲ್ದಿನಂಚಿನ ಆ ಮಹಾಗಣಪತಿ ದುರ್ಗಾ ಪರಮೇಶ್ವರಿ ಅಂತೆಯೇ ವೀರಮಾರುತಿ ಪಂಪಿನ ಈ ದೇವತೆಯನ್ನು ನಿರ್ಮಾಣ ಮಾಡುತ್ತದೆ. ಧಾರ್ಮಿಕ ಸಮಾರಂಭವನ್ನು ಎಡ್ಡೆ ರೀತಿಯ ಮಲ್ತೊಂದು ಬೈದಿನಂಚಿನ ಈ ಸಂಸ್ಥೆ ಆಯಿತು. ಇನ್ನೀತೆ 14ನೇ ವರ್ಷದ ಪಿಲಿವೇಶ ತಂಡನ ಇತ್ತೆ ಈ ಕೊಡ್ತಾರೆ ಲೋಕನ ಸೇವೆ ಮಲ್ತದ ಪಿದಾಯ ಬಿಡುಪಿನಗಳಿಗೆ ಐಟಿ ವಿಷಯ ಅಗಲಿ ಬೇನೆ ಬೆಸರಿ ಕೊರಂದ ಎಡ್ಡೆ ರೀತಿಯಲ್ಲಿ ಎಂಚ ಜತ್ತದ ಪೋಪಲ ಅಂಟೇನೆ ಗಿರ ಬಂಜಿ ಬಾಳದ ಎತ್ತವನಿಂಚಿನ ಶಕ್ತಿ ಕೊರಲ ಪಂಡಿತನ ಕುಬೇರನ ಆ ದೈವ ದೇವರ ಪ್ರಾರ್ಥನೆ. ಓಕೆ ಪುಗ ಅಂತೆಯೇ ನಮ್ಮ ಒಂದು ಇಡೀ ಗ್ರಾಮ ಗೊತ್ತಿತ್ತಿನ ದೇಗುತ್ತಿನ ತಪ್ಪಿರೋರು ಹೆಚ್ಚು ಶ್ರಮ ಪಡೆದ ಅನ್ನೊಂದು ಅಂಕೆ ಗೊತ್ತು. ಪತ್ತಪ್ಪೆ ಬಾಲ್ದು ಒಟ್ಟ ಒಂದು 14 ವರ್ಷದಿಂದ ಪಿಲಿತೇವೇಶ ತಂಡನ್ನು ಮುಲ್ಪಲಕ್ಕಾದ ಎಡ್ಡೆ ರೀತಿಯ ಒಂದು ಕಾರ್ಯಕ್ರಮವನ್ನು ಮುಂದುವರಿಸೋದಿಲ್ಲ. ವರ್ಷ ಹನುಮ ಜಯಂತಿ ದಾನಿ ಆತ್ಮಲ ವಿಜೃಂಭಣದ ಒಂದು ಕಾರ್ಯಕ್ರಮ ಮತ್ತೊಂದಿಲ್ಲ ದೇಗುತ್ತಿನ ನೆತ್ತ ದೇಣಿಗೆ ಬತ್ತಿನೇನು ಒರಿಪಾದು ಐಕ್ಳು ಖರ್ಚು ಮಾಡ್ಕೊಂಡು ಒಂದು ವ್ಯವಸ್ಥೆಯನ್ನು ಮತ್ತೊಂದಿಲ್ಲ ಅಂಚಾದ ತನಕ ಈ ನೀತಿ ಪತ್ತಪ್ಪೆ ಬಾಲ್ ಒಂಜಪ್ಪೆ ಬಾಲ್ ಲೆಕ್ಕ ವೇಷಭೂಷಣ ಮತ್ತೊಂದು ಆ ಚಾಮುಂಡಿನ ವೇಷವನ್ನು ಧರಿಸುವುದು ಬಿಳಿ ವೇಷ ಪಂಪಿನ ಪುರಾತನ ಕಾಲೋಡ್ದಿಂಚಿ ಬೈದಿನಂಚಿನ ಒಂದು ತುಳುನಾಡದ ಒಂದು ಜಾನಪದ
ಅಂಚಾದ ಪನಕ ಹಿರಿಯರ್ನಾಗ ಏತು ಭಕ್ತಿ ಮಲ್ದೇರ್ ಬಂದು ನಂಗೆ ಗೊತ್ತು ಆಂಡ ಇಂಕಲು ಕಿಂಚಿತ ರೂಪದ ಭಕ್ತಿ ಮಲ್ತದ್ದು ಇನ್ನೀತ ಲೋಬಲ್ ಸೇವೆ ಮಲ್ತದ್ದು ಅಪ್ಪ ಕೊಲ್ಲೂರು ಮುಖಾಂಬಿಕೆಯನ್ನ ಆದಿಶಕ್ತಿ ಆಯನಂಚಿನ ಪರಮೇಶ್ವರಿನ್ನ ಕುಲು ಕಪ್ಪಾಯನಂಚಿನ ಭಗವಂತಿನ್ನ ಎಂಕುಲು ಸರ್ವೇರ್ಲ ನಮ್ಮ ಬತ್ತಿನಂಚಿನ ಮೂಜಿ ಶಕ್ತಿ ಮಹಾಗಣಪತಿ ದುರ್ಗಾ ಪರಮೇಶ್ವರಿ ವೀರಮಾರುತಿ ಬಂದಿನ ಅಗಲ ಎದುರು ಎಂಕಲು ಪ್ರಾರ್ಥನೆ ಐತೆ ಬೇನೆ ಬೆಸರು ಕೊರಂದ ಎಡ್ಡೆ ರೀತಿ ಜೋಕುಲೆಯನ್ನು ಎಂಚ ಬೆರಿಬಾರ್ದು ಬೋಪೆರ ಅಂಚನೆ ಬಂಜಿಬಾರ್ದು ಈ ಕ್ಷೇತ್ರ ಎತ್ತಾವನಂಚಿನ ಶಕ್ತಿ ದುಮ್ಮೆಂಚಂಕನೆ ಒದಗಾದು ಕೊಡ್ತಾನ ಅದೇ ರೀತಿ ಸರ್ವೇರನ್ನ పొర్లు ఎత్తి కార్యను ఎత్తాన ముట్టదు వెరి సాయభర్త కాపుల అంటే సర్వ దేవదేవుని కాలుడు ప్రార్థన శ్రీదేవి భూదేవి విష్ణు పరమాత్మ అంచెని బబ్బరజ్జ అంచెని బబ్బుస్వామి అంచెని మారిగుడిత అప్ప ಸರ್ವೇರ್ಲ ಆಗಲೇ ಬೇನೆ ಬೆಸರು ಬರಂದು ಎಡ್ಡೆ ರೀತಿ ಮೂಲ ಜಪಾ ಕೊರ್ಲ ಬಂದು ದೈಕುಲು ಸರ್ವೇರ್ಲ ಪ್ರಾರ್ಥನೆ जोर साइड अच्छा रे जोर साइड